ಸುರುಕಾದ ಮಾತಿರಗ್ಲ ಸೊಲ್ಬೇನೆ ಸಣ್ಣ ಒಂದರ್ಲೆ ಬಂದುಲೆ ಇತ್ತದ ಈ ಪ್ರಪಂಚ ಪುರ ತೂನಗ ಮಸ್ತ್ ಮಸ್ತ್ ಬಂಡು ಮಸ್ತ್ ಬೇಜಾರಾಪುಂಡು ದಾಯ ಪಂಡ ಓಲು ತುಂಡಲ ಸೂಸೈಡ್ ಹಾರ್ಟ್ ಅಟ್ಯಾಕ್ ದಾಯ ಪಂಡ ಹಾರ್ಟ್ ಅಟ್ಯಾಕ್ ಅವರ ಕಾರಣ ಉಂಡು ದಾಯ ಪಂಡ ಫುಡ್ಡು ಲಾಂಚಿನುಂಡು ಪೂರ ಕೆಮಿಕಲ್ ಪಾರ್ದಿನೇ ಫುಡ್ಡು ತಿಕ್ಕೊಂಡು ಓಲ ನ್ಯಾಚುರಲ್ ಫುಡ್ಡು ಓಲ್ಲ ತಿಕ್ಕುಜಿ ದುಮ್ಮೊಂಜಿ ಕಾಲ ಇತ್ತನು ನಮ್ಮ ಫ್ರೆಶ್ ಇಲ್ಲಾಡು ಮಲ್ತಿನ ಅಥವಾ ಒಂಜಿ ನಮ್ಮ ತರಕಾರಿ ಅಂಗಡಿ ಪೋಂಡ ಅವಳು ಒಂಜಿ ಎಡ್ಡ ಫ್ರೆಶ್ ಆಯ್ನ ಒಂಜಿ ತರಕಾರಿ ಪೂರ ತಿಕ್ಕೊಂದಿತ್ತನು ಇತ್ತೆ ಅಂಚತ್ ಇತ್ತೆ ಇಲ್ಲಾಡು ಮಲ್ಪುನ ಬಿಡ್ಲೆ ಇಲ್ಲಾಡು ಎಂತು ಮಲ್ಪರಾಪುಜಿ ತರಕಾರಿ ಅಂಗಡಿ ಪೋಂಡ ಅವಲ್ಲ ಕೆಮಿಕಲ್ ಮಾಡ್ದಿನ ತರಕಾರಿ ತಿಕ್ಕೊಂಡು ಒರ್ಚಿ ಕೋರಿ ಅವು ಪನ್ಪುನ ಒರ್ಚಿ ಬಲ್ಲೆ ಪೂರ ಇಕ್ಕಲ ಕೆಮಿಕಲ್ ಇಂಜೆಕ್ಷನ್ ಕೊಡ್ದು ಎಲ್ಲೆತ್ತಿನ ಕೋರಿನ ಬೇಗ ಒಂಜಿ ವಾರದಲ್ಲೇ ಮಲ್ಲ ಮಲ್ತದ್ದು ಐನು ಫಾರ್ಮ್ ಕೊಡ್ದು ಗಿರಕ್ಲೆ ಮಾರ್ದು ಕೈಪು ಮಲ್ತದ್ದು ಲಾಭ ಬೊಕ್ಕ ಮೀನಿತ್ತ ತುಂಬದಲಕ ತಿಕ್ಕನು ಹೆಚ್ಚು ಬುಡ್ಕ ಆ ಮೀನು ತಿಕ್ಕಂಡಲ್ಲ ಒಂಜಿ ವಾರ ಐಸ್ ಪೂರ ಪಾರ್ದು ಪೂರ ಇದು ಕೊರ್ಪೇರು ಓಕೆ ಇತ್ತ ಮನುಷ್ಯಗೆ ನ್ಯಾಚುರಲ್ ಫುಡ್ ಓಲ್ ತಿಕ್ಕೊಂಡು ಬನ್ನಿ ಓಲ್ಲ ತಿಕ್ಕುಜಿ ನಮ್ಮನ ಹೆಲ್ತೇ ಹಾಳವನ್ನುಂಟು ಪ್ರತಿ ಒಂಜಿ ದಿನಲ ಪ್ರತಿ ಒಂಜಿ ಕ್ಷಣಲ ಪ್ರತಿ ಒಂಜಿ ಗಂಟೆಲ ನಮ್ಮನ ಹೆಲ್ತ್ದುಲೆ ಏತ್ ಕೆಮಿಕಲ್ ಪೋವೊಂದುಂಟು ಪಂಡ ಅವು ಜನಸಾಮಾನ್ಯರಿಗಿತ್ತೆ ಅರ್ಥ ಆಪಿದೆ ಪಂಡ ಇತ್ತದ ಜನಕ್ಲೆ ಖಾಲಿ ಬಿಸ್ನೆಸ್ ಬಂದು ಆ ಬಿಸ್ನೆಸ್ ಮಿತ್ತೇ ಉಪ್ಪೇರು ಅಕ್ಲೆನ ಆರೋಗ್ಯ ತೂವರೆಲ್ಲ ಟೈಮ್ ತೆಕ್ಕುಜಿ ಕಾಸು ಮಲ್ಪುನ ನೆಟ್ಟೆ ಉಪ್ಪೇರು ಅಟ್ಲ ಆರೋಗ್ಯ ತೇರು ಓಲ್ಡ್ ಟೈಮ್ ತಿಕ್ಕೊಂಡು ಪಲ್ಲೆ ದುಂಬುದಲಕ್ಕ ಜನಕ್ಕುಲ್ಲಕ್ಕ ಟೈಮ್ ಟು ಟೈಮ್ ಕಾಂಡೆ ಚಾ ತಿಂಡಿ ಮಧ್ಯಾಹ್ನ ಒಣಸ್ ಬೈಯಾಡು ಚಾ ರಾತ್ರಿ ಒಣಸ್ ಇತ್ತು ಏರ್ ಮಲ್ಪೇರು ಬಲ್ಲೆ ಇತ್ತೆ ಅಕ್ಲಿನ ಬೇಲೆ ಆಂಡ್ರೆ ಅಕ್ಲಿನ ಬಿಸ್ನೆಸ್ ಆಂಡ್ರೆ ಅಕ್ಲಿನ ಫ್ಯಾಮಿಲಿ ಆಂಡ್ರೆ ಅಕ್ಲೇನೇ ಸಂಸಾರ ಅಕ್ಲೆಗೆ ಅಪ್ಪ ಐತ ಮತ್ತೇಡು ಇತ್ತ ಪಂಡ ಜಾಸ್ತಿ ದುಂಬಂಡ ಒಂಜಿ ಸಂಸಾರ ಫ್ಯಾಮಿಲಿ ತೂವರಂಡ ಟೈಮ್ ಅಂಡ ಜನಕ್ಲೆ ತಿಕ್ಕೊಂಡಿದ್ದ ಇತ್ತೆ ಅಂಚತ್ ಇತ್ತೆ ಇಲ್ಲಾಗ ಬಿಡ್ಲಿ ಅಕ್ಲೇನ ಪೂರ ಏನೆತ್ತನಲ್ಲ ಆಫೀಸ್ ಅಂಡ್ ಪೂರ ಆಫೀಸ್ ಡೇ ಪೂರ ಬುಡೇದಿ ಜೋಕುಲು ಫ್ಯಾಮಿಲಿ ಪೂರ ಇತ್ತೆ ಅಕ್ಲೇನ ಬಿಸ್ನೆಸ್ಸೇ ಆತ ಜೋಕುಲು ಫ್ಯಾಮಿಲಿ ತೂವರಕ್ಲೆ ಟೈಮೇ ತಿಕ್ಕುಜಿ ಐತ ಮತ್ತೇಡು ಒಣಸಗೋಲ್ ಟೈಮ್ ತಿಕ್ಕೊಂಡು ಇಂಚೆ ಮೊರಡಂಜಿ ನನ್ನ ಫ್ರೆಂಡಿಗೆ ಒಂಜಿ ಫೋನ್ ಮಾಡ್ತಾರೆ ಬ್ಯಾಂಗ್ಳೂರ್ ಉಪ್ಪುನು ಮಧ್ಯಾಹ್ನ ಒಂಜಿ 2:30 ಗಂಟೆ ಆದುಪ್ಪು ಫೋನ್ ಮಾಡ್ತದೆ ನಾವು ಒಂಜಿ ಕೇಂದ್ರ ಫೋನ್ ಮಾಡ್ತು ಮಧ್ಯಾಹ್ನ ಟೈಮ್ ಹೋಗ್ತಿದ್ದೆ ಕಾಂಡೆ ಫೋನ್ ಮಾಡ್ಪುನಾಗ ಚಾ ಪರಿಯನ ದಾದ ತಿಂಡಿ ಕೇಂದ್ರ ಸರ್ವೇ ಸಾಮಾನ್ಯ ಮಧ್ಯಾಹ್ನ ಲಂಚ್ ಮಧ್ಯಾಹ್ನ ಟೈಮ್ ನಮ್ಮ ಫೋನ್ ಮಾಡ್ತಾನ ಒಣಸು ಮಾಡ್ತಾನ ದಾದ ಕೈಪು ಬೈಯನಾಗ ಚಾ ಪರಿಯರ ರಾತ್ರಿ ಒಣಸು ಮಾಡ್ತಾನೆ ನಾವು ಪೂರ ಪ್ರತಿ ಒಂಜಿಲ ನಮ್ಮನ ಒಂಜಿ ದೇಶದ ಕೇಂದ್ರ ಒಂಜಿ ಸರ್ವೇ ಸಾಮಾನ್ಯ ಅಂಚೆ ಮಾಡಿ ಫ್ರೆಂಡ್ ಕೇಂಡೆ ಒಂದು ಮಧ್ಯಾಹ್ನ ಟೈಮ್ ಫೋನ್ ಮಾಡಿದ್ದೆ ಕೇಂಡೆ ಒಣಸ್ ಮಾಡ್ತಾನೆ ಕೇಂಡೆ ಆಯ್ಕೆ ಇಜ್ಜಿ ಬೇಲೆ ಬಿಸಿ ಇಲ್ಲ ಏನು ಮಧ್ಯಾಹ್ನ 2:30 ಗಂಟೆ ಅಂಚೂರು ಬೇಲೆ ಬಿಸಿ ಇಲ್ಲ ಬೊಕ್ಕ ಮಲ್ಪೆ ಬಂಡೆ ಸರಿ ಓಕೆ ಬಂದು ಫೋನ್ ದಿಯ ಬೊಕ್ಕ ಮುಂಜಾನೆ 4 ಗಂಟೆಗೆ ಯಾನೇ ಮಾಡ್ತೆ ಒಣಸ ಅಣ್ಣ ಕೇಂದ್ರ ಐಕೆ ಬರೋದ್ರಲ್ಲಿ ಒಣಸ್ ನನ್ನ ಒಡೆಗೆ ಒಣಸ್ದ ಟೈಮ್ ಮುಗಿನ್ ನನ್ನ ಚಾ ಬರ್ಪುನ ಟೈಮ್ ಬರೋದ್ರಲ್ಲಿ ಅಪ್ಪಣ್ಣ ಜನಕ್ಕುಲು ಪಂಪುನು ಜನಕ್ಕುಲು ಒಂಜಿ ಏತು ಬೇರೆಡು ಏತು ಬಿಸಿ ಅಕ್ಲೇನ ವರ್ಕ್ ಏತು ಬಿಸಿ ಆತಿರ್ಪಂಡ ಅಕ್ಲೇನ ಒಂಜಿ ಆರೋಗ್ಯನ ತೂವೆಲ್ಲ ಅಕ್ಲೆಗೆ ಪುಡ್ಸೋತಿಚ್ಚಿ ಅಂಚಾದಿತ್ತದುಲೆ ಪ್ರತಿ ಒಂಜಿ ಕಡೆಡ್ಲ ಸೀಕ್ ಅವು ಒಂದು ಓಲು ತೋಂಡಲ ಆಸ್ಪತ್ರೆ ಫುಲ್ಲು ಜನ ಡಾಕ್ಟರ್ನಕ್ಲೆಗ್ ಲಾಹ ಹೊಡತ್ತೆ ಐಕದಕ್ಕ ಇಂಚ ಆಪುನಕ್ಲ ಕರೆಕ್ಟ್ ಆಗ್ತದೆ ಬೊಕ್ಕೊಂಜಿ ವಿಷಯ ಬಂದಲೆ ದಾದ ಪಂಡ ಇತ್ತೆ ಸೂಸೈಡ್ ಕೇಸ್ ಮಸ್ತ್ ಬೇಜಾರಾಪುನು ಅವು ಎಂದು ನಗನೆ ಬೇಜಾರಾಪುನು ದಾಲೆಜ್ಜಿ ಒಂಜಿ ಎಕರೆ ಸೂಸೈಡ್ ಸೂಸೈಡ್ ಮಲ್ಪೇರು ಬಂದು ಅಕ್ಲೇ ಗೊತ್ತುಚ್ಚಿ ಜಸ್ಟ್ ಎಲ್ಲಿ ಇದ್ದಿದ್ದಕ್ಕಿಂತ ವಿಷಯಕ್ಕೆ ಸೂಸೈಡ್ ಮಲ್ಪಾರೆ ಹೋಗ್ಪೇರು ಒಂಜಿ ಅಪ್ಪೆಮ್ಮೆ ದಾಲ ಜೋಕ್ಲೆಗೆ ಒಂಜಿ ದಾಲ ಬುದ್ಧಿ ಬಂಡ್ರೆಜ್ಜಿ ಇಂದ ಮಗ ಅಂಚ ಮಲ್ಪೋಡ್ಚಿ ಇಂಚ ಮಲ್ಪೋಡ್ಚಿ ಪಂಡಿಗುಳ್ಳಿ ಅಕ್ಲೆ ಗರ್ವ ಬಾತು ದಾಂಡ್ ರೂಮ್ದಲೆ ಪೋದು ಬಾಕಿಲಿ ಪಾಡ್ದು ನಾನು
ಪೋಡಿಗಾಪುಡು ಇತ್ತದ ಜೋಕ್ಲೆಗ್ ಒಂಜಿ ಪಂಡ್ರಲ ಪೋಡಿಗಾಪುಡು ಅಕ್ಕು ತಪ್ಪು ಮಲ್ತಂದುಲ್ಲೇರು ಪಂದು ಇದ ಮಗ ತಪ್ಪು ಮಲ್ಪೊಡ್ಚಿ ಪಂದು ಪಂಡ್ರಲ ಪೋಡಿಗಾಪುಡು ದಾಪಡೆ ಎಲ್ಲ ಪುಲ್ಲನೆ ಓಲು ಇಲ್ಲು ಮುಡ್ದು ಪೋಪ್ಯಾರ ಅತ್ತು ಓಲು ಸೂಸೈಡ್ ಮಾಡ್ತಿದ್ದೇವರ ಇತ್ತದ ಜನರೇಷನ್ ಅಂಚೊಂಡು ಬಂದುಲೆ ದುಂಬುದಲ ಕೈಚಿ ಕಾಲ ಮಸ್ತ್ ಬದಲಾವಣೆ ಆಗ್ತಾನೆ ಚೇಂಜ್ ಆಗ್ತಾನೆ ಐಕದಕ್ಕ ಜನಕ್ಕುಲ್ಲ ಚೇಂಜ್ ಆವೊಂದುಲ್ಲೇರು ಐಕದಕ್ಕ ಇತ್ತದುಲೆ ಇತ್ತಂಜಿ ಈ ವರ್ಷೋಡು ಪೋಯಿನ ವರ್ಷೋಡ್ಲ ಹೈಯೆಸ್ಟ್ ಸೂಸೈಡ್ ಈ ವರ್ಷೋಡ್ಲ ಹೈಯೆಸ್ಟ್ ಸೂಸೈಡ್ ಆವೊಂದುಂಡು ಒಂಜೆ ಗಂಟೆಗೆ ಹೋಗ್ನು ಫ್ಯಾನಿಗೆ ಬಂದ್ ಮಾಡು ಒಂಜೆ ಗಂಟೆಗೆ ಹೋಗ್ನು ಪಾಯ್ಸನ್ ಬಾಟ್ಲಿ ತಂದು ಪರ್ದು ಹುಡ್ಕು ವಿಷ ಅಕ್ಕುಲಿ ಯೋಚನೆ ಮಲ್ಪುಜೇರಿ ಎಲ್ಲ ಪುಲ್ಲನೆ ಯಾನು ಸಹಿತಂದ ಎನ್ನ ಅಪ್ಪೆಮ್ಮೆಗೆ ಏತು ಲಾಸ್ ಆಗ್ಬಿಡು ಎನ್ನ ಅಪ್ಪೆಮ್ಮೆ ಏತು ಈತು ಭಂಗ ಬರ್ತದೆ ಇಂಕ ಎಜುಕೇಶನ್ ಕೊರೊಂದುಲ್ಲೇರು ವಿದ್ಯೆ ಬುದ್ಧಿ ಕೊರೊಂದುಲ್ಲೇರು ನಮ್ಮಲ ಅಕ್ಲಿನ ಅಪ್ಪೆಮ್ಮೆ ತೂಡು ಅವು ಯೋಚನೆ ಮಲ್ಪುಜೇರಿ ಇತ್ಯದ ಕಾಲ ಎಂಚಾತನು ಪಂಡ ಅಕ್ಲೆಗೆ ತಕ್ಕ ಪ್ರತಿಯೊಂದು ವಿಷಯಗಳ ಅಪ್ಪೆಮ್ಮೆ ಸಪೋರ್ಟ್ ಮಾಡ್ಕೊಡು ಅಂಚಾಂಡ ಮಾತ್ರ ಅಪ್ಪೆಮ್ಮೆ ಎಟ್ಟೆ ನಂದತ್ತೆ ಬಂದಲೆ ಒಂಜ್ ವೇಳೆ ಅಪ್ಪೆಮ್ಮೆ ಜೋಕುಲು ಕೇಂದೇನು ದೆತ್ತು ಕೊರ್ಚಿ ಬಂದಾಂಡ ಅಪ್ಪೆಮ್ಮೆ ಜೋರು ಅಪ್ಪೆಮ್ಮೆ ಸರಿ ಇಚ್ಚೇರು ಬಂದು ಎನ್ನ ಅಮ್ಮೇರಿ ಇಂಕ ದೆತ್ತು ಕೊರ್ಪುಜೇರು ಬಂದು ಪಾಪ ಆರು ಜೋಕುಲು ಬಾಲೆಗೆ ಬಂಗವತ್ತು ಬೆಂದದ್ದು ಎಜುಕೇಶನ್ ಅವು ಒಂದು ಇತ್ತನಿಕ್ಲೆ ಗೊತ್ತುಂಡು ಬಂದಲ್ಲ ದಯಪಂಡ ಪ್ರತಿ ಒಂಜಿ ಶಾಲೆಲ್ಲ ಇತ್ತ ಡೊನೇಷನ್ ಅವು ಪೀಸ್ ಒಂದು ಪೀಸ್ ಬಂದು ಕಂಡ ಬಟ್ಟೆ ಪೀಸ್ ಬರೋಕೊರುಡು ಆರು ಇಲ್ಲದಕ್ಕಲು ಆ ಭಂಗ ಬರ್ತದ ಅಪ್ಪೆಮ್ಮೆ ಅಮ್ಮೇರು ಭಂಗ ಬರ್ತದ ಜೋಕುಲು ಬಾಲೆಗೆ ಎಜುಕೇಶನ್ ಕೊಡ್ದು ಅಕ್ಕಲೊಂಜಿ ಎಡ್ಡೆ ಉದ್ಯೋಗ ತಿಕ್ಕದು ಅಕ್ಕಲೊಂಜಿ ಸಮಾಜಡ್ ಒಂಜಿ ಮಲ್ಲ ವ್ಯಕ್ತಿ ಆವಡು ಪಂಪಿನ ಒಂಜಿ ಉದ್ದೇಶಡು ಭಂಗ ಬಿಡ್ತು ಜೋಕುಲಿಂದ ತಾಂಕುವೇರು ಆಂಡ್ ಈ ಜೋಕುಲು ಅಂಚತ್ ಜೋಕುಲನ ಇತ್ತರ ಮನಸ್ಥಿತಿ ಫುಲ್ ಬದಲಾವಣೆ ಆಗ್ತದೆ ಚೇಂಜ್ ಆಗ್ತದೆ ಪ್ರತಿಯೊಂದು ಜಕ್ಲ ಅಪ್ಪೆಮ್ಮೆ ದೆತ್ತುಗೋಡು ಕೇಂದ್ರ ದೆತ್ತುಗೋಡು ಮೊಬೈಲ್ ನಿಕ್ಲೆ ಮಾತೆರೆಯಲ್ಲಿ ಗೊತ್ತುಂಡು ಇದಿಗಿನ್ನ ಜೋಕ್ಲೆ ಸಮೇತ ಮೊಬೈಲ್ ಹೆಚ್ಚಿನ ಒಣಸ್ ಮಲ್ಪರ ಹಾಪಚ್ಚಿ ಕಾಲೇಜ್ ಒಣಸ್ ಮಲ್ಪನಾಗ ಹಂಚೇನೆ ಕಾರಣ ಚಾ ಪರ್ನಾಗಲ ಹಂಚೇನೆ ತಿಂಡಿ ತಿನ್ನಾಗಲ ಹಂಚೇನೆ ಒಂಜಿ ಪ್ಲೇಟ್ ಇಟ್ಟು ತಿಂಡಿ ಅಂಡ ಒಂಜಿ ಗ್ಲಾಸ್ ಚಾ ಅಂಡ ಕೊಡೊಂಜಿ ಸೈಡ್ ಮೊಬೈಲ್ ಬೋರ್ಡೆ ಇಜ್ಜಿಟ್ ಹಾಕ್ಲೆಗೆ ತಿಂದಿನ ಜೀರ್ಣ ಹಾಪು ಜನ ಜೋಕ್ಲೆಗೆ ದಾದಲ್ಪು ನಾವು ಅಪ್ಪೆಮ್ಮೆ ಮೊಬೈಲ್ ದೆತ್ತು ಕುರ್ಜಿದಲ್ಲ ಅಕ್ಕುಲು ಎಲ್ಲ ಪುಲ್ಲನಗೆ ಇಂಚಿನ ಆಪೆರ ಬಂದು ಅಪ್ಪೆಮ್ಮೆ ಬೋಡಿಗೆ ಹಾಪುಡು ಅವಳ ತಿಂಡಿ ತಿಂದು ಆಯ್ ಬೊಕ್ಕಾಂಡಲ್ಲಿ ಮೊಬೈಲ್ ತುಂಡ ಮಲ್ಲೆಜ್ಜಿ ಬಂದಲೆ ಒಂದು ದಾಲೆಜ್ಜಿ ಒಂಜಿಗೆ ಇಟ್ಟು ತಿಂಡಿ ಒಂಜಿಗೆ ಇಟ್ಟು ಮೊಬೈಲ್ ಇಂಚೆನೆ ನನ್ನ ಭಾರಿ ಬಂಗೊಂಡು ಬಂದುಲೆ ನನ್ನ ದುಂಬುದ ಜನರೇಷನ್ ಇಂಚೆ ಉಂಡು ಬಂಡ ಬುರ್ಚಿ ನನಗೆ ಐನು ವರ್ಷ 10 ವರ್ಷ ಆಂಡ ನಾನು ಇಂಚಿನ ಆಪುನು ಬಂದು ಎಂದು ನಗನೇ ಪೋಡಿಗೆ ಆಪುನು ಇತ್ತೆ ಪೂರ ಈ ಪ್ರಪಂಚಡು ಪೂರ ಇತ್ತು ಏನ ಪೂರ ಆವೊಂದುಂಡು ಬಂದು ನಿಕ್ಕಲು ತೂವೊಂದುಲ್ಲ ಕಣ್ಣಾರೆ ಎಂದಲ್ಲ ಬೇತೆ ಎಷ್ಟು ಅದು ಪನೋಡ ಅಂದಿಚ್ಚಿ ಅಂಚೆ ಒಪ್ಪುನಾಗ ಯಾನು ಒಂದು ಪೂರ ದಾಯ ಪನೊಂದುಲ್ಲೆ ಬಂಡ ನನದ ಮಿತ್ತು ಅಂತ ನಮ್ಮ ಜಾಗ್ರತೆ ಆದಿತ್ತನ ನನ್ನ ದುಂಬಾಗ ನಮ್ಮಕ್ಕೆ ಎಡ್ಡೆ ಬಂದುಲೆ ನನ್ನ ಮಾಯನಾತು ಅಂತ ಜಾಗ್ರತೆ ಇಡುಕೊಡು ಜೋಕುಲ್ನ ಬಗ್ಗೆ ನಮ್ಮ ಜಾಸ್ತಿ ಕೋರ್ಸ್ ಮಲ್ತಿಜಿರಲ್ಲ ಅಕ್ಲೇನ ಚಲನವಲನದ ಬಗ್ಗೆ ನಮ್ಮ ಒಂಚೂರು ತೋಡಾಪುಡು ಅಕ್ಲು ಒಡೆ ಪೋಪೇರು ಒಡೆ ಏಪ ಬರ್ಪೇರು 7 ಗಂಟೆ ಪೋಪೇರು ದಾದ ಮಲ್ತ ದುಲ್ಲೇರು ಅಕ್ಲೇನ ಆಕ್ಟಿವಿಟೀಸ್ ಪೂರ ನಮ್ಮ ಒಂಚೂರು ಗಮನ ಮಲ್ಕೊಡಾಪ ಬಂದುಲೆ ಇಜಿನ ನಮ್ಮ ಪೂರ ಕ್ಲೀನ್ ನಮ್ಮ ಜೋಕುಲು ಬಾಲೆನ ಪೂರ ಕಳೆಯೋಡ ಇತ್ತ ದಾಪಂಡ ಆತು ಸೂಸೈಡ್ ಕೇಸ್ ಆತು ಬರೋದುಂಟು ಅಂಚಪ್ಪನ ಬಂದಲೆ ದಯದಿ ಇದು ನಿಕ್ಲಿನ ಜೋಕ್ಲಿನ ಬಗ್ಗೆ ಅದು ನಿಕ್ಲಿನ ಫುಡ್ದ ಬಗ್ಗೆ ಆರೋಗ್ಯದ ಬಗ್ಗೆ ಒಂಚೂರು ಕಾಳಜಿ ವಹಿಸೋನೆ ನಿಕ್ಲಿನ ಏತೇ ಬೇಲೆ ಎತ್ತಿನಲ್ಲ ಏತೇ ಮಲ್ಲ ವಹಿವಾಟು ಇತ್ತಿನಲ್ಲ ಏತೇ ಮಲ್ಲ ಬಿಸ್ನೆಸ್ ಇತ್ತಿನಲ್ಲ ದಿನಕ್ಕೂ ಒಂತೆ ಬರ್ತಾಂಡಲ್ಲ ಜೋಕ್ಲಿನೊಟ್ಟಿಗೆ ಪೂರ ಪಾತೆರೊಂದು ಬತ್ತೊಂದು ಅಕ್ಲಿನ ಖುಷಿ ಸಂತೋಷಡು ಭಾಗ್ಯ ಬಂದರೆ ಸೊಲ್ಮೇಲೆ ಬಂದರೆ